Hello guys, welcome back to my YouTube channel. ಮಾತ್ರೆಗಳ happy new year, happy new year. ಕೋಡೆ ನಿಜವಾದ ಕೋಡೆ ಲಾಗು ಮನ್ಪೆರ ಆತಿಜಿ ಅಂಚ ಇನಿ ಮಂತೊಂದಿಲ್ಲ, ದಾಯ ಮಂತೊಂದಿಲ್ಲ ಪಂಡ ಏನು ಇನ್ನಿ ಬಯ್ಯ ಟ್ರಿಪ್ ಪೋಂದಿಲ್ಲ ದೂರ ಪಂಡ ವಯನಾಡ್ಗೆ ಪೋದಿಲ್ಲ ಅಂತ ಅನ್ಎಕ್ಸ್ಪೆಕ್ಟೆಡ್ ಪೋಂದಿಲ್ಲ ಅಂತ ಫ್ರೆಂಡ್ಸ್ ಪೂರ ಸೇರ್ದು ಒಂಚೂರು ಜಾಲಿ ಇಡಲ್ಲ. ಅಂಚೆನೆ ವಯನಾಡು ಪೋಪುನ ಒಂಚೂರು ಪ್ಯಾಕಿಂಗ್ ಆವಡ್ದು ಅವೇ ಒಂಚೂರು ಉದಾಸಿನ ಪ್ಯಾಕಿಂಗ್ ಮನ್ಪೆ ಪಂಡ ಈ ಡ್ರೆಸ್ ಪೂರ ಪೂರ ಮುಲ್ಪ ಒಂತ ಇಸ್ತ್ರಿ ಐರನ್ ಪೂರ ಮಂತದ ಮಾತ ಮುಲ್ಪ ಪಾರ್ದಿತ್ತೆ, ಒಂಚೂರು ಪ್ಯಾಕಿಂಗ್ ಮನ್ಪೆರುಂಡು. ಓ ಕರಿ ಆತು ತುಲೆ ದಿಕ್ಕೆಲ್ದಾಡೆ ಪೋದು ಬತ್ತರಂದು ಎಂದು ಅಣ್ಣೆ ಬರ ಅಂಚ ಇತ್ತ ಚೂರು ಪ್ಯಾಕ್ ಪೂರ ಮನ್ಪುಂಡು. ಬಯ್ಯ ಪಿದಾಡುನಿ ಒಂಜಿ ಏಳು ಏಳರ ಅಣಗ ಪಿದಾಡ್ನಿ. ಅಂಚ ಅದು ಇತ್ತೆ ಪ್ಯಾಕ್ ಮಂತ್ ಬುಂಡ ಬುಕ್ಕ ರಗಲೆಪ್ಪುಜಿ ಅವಂತೂ ಗೊತ್ತಿರತ್ತೆ ಪೊಣ್ಣುಲಿಗಂತೂ ಡ್ರೆಸ್ ನಾಡು ನಾವು ಉಂದು ಪೂರ ಹಬ್ಬ ಪಗಾನ ಬಚ್ಚಿ ಅಂಚತೆ ಒಂಚೂರು ಪ್ಯಾಕ್ ಮನ್ಪುಗ ಅಂದು ಪೂರ ಹೋಯ್ತು ಪಾಡ್ದಿತ್ತೆ. ಇಂಚ ನನ್ನದೇನು ಮಾಡ್ತದೆ ಬ್ಯಾಗುದಲ್ಲೇ ಜಿಂಜಾವಡು ಈರ್ತಿತ್ತೆ ಇಂಚ ತೋಜೊಂದಿಜ್ಜಿತ್ತೆ ಡ್ರೆಸ್ ಜಿಂಜಾನಾಗ ತೂಕ. ಹ್ಮ್ ಅಲ್ಲ ಬಲ್ಲೆ ಬನ್ನಿ, ಇದು ಬರ್ತಿದ್ದು ಬಂದಲ್ಲ. ಯೂಟ್ಯೂಬರ್ ಅಲ್ಲ. ಫೈನಲಿ ಐನೈನರ ನಗ ರೀಚ್ ಆದ್ ಚೂರು ಫ್ರೆಶ್ ಅಪ್ ಪೂರ ಆದ್ ಬ್ರೇಕ್ಫಾಸ್ಟ್ ಪೂರ ಮಂತ್ ನೆಕ್ಸ್ಟ್ ಪ್ಲೇಸ್ಗೆ ನಮ ಪೋಯ. ಅವೇ ಡ್ಯಾಮ್ ಪ್ಲೇಸ್ಗೆ ಬತ್ತ ಡ್ಯಾಮ್ ಅಂತ ಅಂದು ಜಿದ್ದೆ ಪೋಂದಲ್ಲ. Video clip. Hi guys, welcome back to ಆತನದ ಪಿರಂಚಿನ ವಯನಾಡು ಡ್ಯಾಮ್ ಮುಲ್ಪದ ಆದ ಡ್ಯಾಮ್ ಪೋಂದಲ್ಲ. ಮನ್ಸೂರು ಸಾಗರ. ಡ್ಯಾಮ್ ಇದು ಮಾತಾ ಜನ ಪೋಂದಿರ್ದು ಆದ ಅಂಚಿನುಂಡು ತೋಡೇನಿ. ಎಸ್ ಎಸ್ ಇಲ್ಲಿ ಡ್ಯಾಮ್ದ ಪ್ಲೇಸ್ ಬತ್ ಅಲ್ಪ ಕೆಲವುದ ವರ್ಕ್ ಆವೊಂದುಂಡು, ಫುಲ್ ಆತಿಜಿ. ಅದರ ಮಂದೊಂದಿತ್ತೆರ್ ಅಂಚ ಫುಲ್ ಶೋಕು ಇತ್ತೆರ್ ಮಾತ್ರ. ಪ್ಲೇಸ್ ಫುಲ್ ಕೂಲ್ ಆದ್ ಅಂಚನೆ ಒಂಚೂರು ತೂಯ ತೂದು ಬೊಕ ನೆಕ್ಸ್ಟ್ ಪ್ಲೇಸ್ ಪೋಯ. ಪಂಡ ಒಂತೊಂತೆ ವೀಡಿಯೋ ಮಂದೆ ಪಂಡ ಒಂಚೂರು ಬಸ್ಟ್ ಪೋನ ಪೂರ ಬಂಜಿ ಪೂರ ಮಸಾಲೆ ಪೂರ ಆಂಡ್ ಅಂಚ ಅದು ನೆಕ್ಸ್ಟ್ ಪ್ಲೇಸ್ ಬೊಕ ಜನ ಎಂಟ್ರೆನ್ಸ್. ಅಂದ್ ಪಾತೆರ್ಲಿ ಪಾತೆರ್ ದಾದೆಕೋ ಒಂಜಿ ಮುಲ್ದಾದ ಬಲ್ಲೆ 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 ದೂರ ಬೈದಿನಿ. ಎಂಕ್ ಪ್ಲೇಸ್ ಗೊತ್ತಿಜ್ಜಿ. ವಯನಾಡು. ವಯನಾಡ್ ಎಂಕಲ ಗೊತ್ತಿಜ್ಜ. ಒಂದು ಪೂಕೊಡೆ, ಪೂಕೊಡೆ ಲೇಕ್. ಅವು ಮಿತ್ತಲುಂಡವೆ ಅಲ್ಪ ರಡ್ಡ್. ಬಲೆ ಗೈಸ್, ಫಸ್ಟ್ ಇಂಚೆ ತೂಪಲೆ ತೂಪಲೆ ತೂಲೆ ಗೈಸ್. ಏ ಬೊರ್ಚಿ ಬೊರ್ಚಿ ದಾಲ ತುಚ್ಚಿನ ಲೋ ಬೊರ್ಚಿ ಇಲ್ಲಿ ಮೂಲು ಮಸ್ತ್ ಇಲ್ಲ ಇರ್ಲು. ಅವನು ಅವನು ಇರ್ಲು. ಹ್ಮ್ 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 ಪಿಂಕ್ ಪಿಂಕ್. ಓಯ್ ಶರಣ. ನಮ್ಮ ಪ್ಲೀಸ್ ನೀರು ತೀಯರೆ. ಓ ಮೇಕಲಂಜಿ ಗೊಬ್ಬೆ. ರಿಂಗಾ ರಿಂಗಾ ರೋಸಸ್. ನಡುಟು ಗೊಬ್ಬು ಪೂರ ಪೋದು. ನಾನು ನೆಕ್ಸ್ಟ್ ಮುಲ್ಪ ಒಂಜಿ ಅಮ್ಮ ಕಾಲ್ ಮನ್ಪು ವೀಡ್ ತೊಳೆದದನು ಉಂಡು. ಬಾಲೆ ಲೆಕ್ಕ ನಾದೆ ಎಣ್ಣೆ ನಾದೇವು ನಾದನಂಜಿ. ಬಾಕ್ಸ್ ಒಂಜಿ ಚಾಯ ಪೊಡಿ ಕಾಫಿ ಪೊಡಿ ಎಲ್ಲ ಇರು. ಓಕೆ, ಟೀ ಟೀ ಬೋದುಲ. ವಾವ್, ಕ್ಯೂಟ್ ಕ್ಯೂಟ್ ಉಂಡು. ಓಕೆ, ಬುದ್ಧ ಬಾಕ್ಸ್ ಇಲ್ಲ ಕೈ ಶೋಕು. ಅದಾದಂದಿಯರ ಅವತ್ತ ಅಂಚನೆ ಮೂಲ ಉಂಡಿ ದುಂಬುದ ಲೆಕ್ಕ ಬಾಕ್ಸ್ ಅಜ್ಜಿ ನಕಲ್ ಬಚ್ಚಿದೆ. ಐಕೆ ಎತ್ತು ರೂಪಾಯಿಗೆ ಅಬ್ಬೋ ತುಲೆ 1000, 1000 ಫುಲ್ ಬಾಕ್ಸ್. ನಮ್ಮ ಮುಲ್ಪ ದಾಂಡ್ ಬೇಲೆ ಆತ. ಮೂರು ಟಿಕೆಟ್ ಉಂಟು, ಪೂರ ಟಿಕೆಟ್ ಟಿಕೆಟ್ ಅಂತ. ಎಸ್, 40 60 ಚಿಲ್ಡ್ರನ್ಗೆ ಮಾತ್ರ 40. ಬುಕ್ಕ ನಮಗೆ ಪೂರ. ಅದು ಗೊತ್ತಾಯ್ತು ಮಾರ ನಿಂದ. ಅರ್ಜೆಂಟ್ ಅರ್ಜೆಂಟ್ ಪೂರ ತಿತ್ತ ಮಾಡ್ತೀನಿ. ಅಲ್ಪ ರಡ್ಡ್ ಪ್ಲೇಸ್ ಪೋದು ಬೊಕ ಫುಡ್ ಮಂತುದು ನಮ್ಮ ಬೊಕ ರೂಮುಗ್ ಪೋಯ. ರೂಮುಗ್ ಪೋದು ಬೊಕ ಅಲ್ತ್ ಪೋಯಿಲೆಕನೆ ಜೈದಿನಿ ಜೆತ್ತ್ ಲಕ್ಕುದು ಬೊಕ ಕಾಂಡೆ ಬೇಗ ಲಕ್ಕುದು ಬೊಕ ಬಿರೊಂಜಿ ಪ್ಲೇಸ್ಗ್ ಪಿದಾಡಿಯ ನಮ್ಮ. ಅವೇ ಸನ್ರೈಸ್ ತೂಯೆರೆ. ಇಂಚಿತ್ತೆ ಅಲ್ಪ ಕಾಪು ಮಾತೆರ್ಲ ಯಾಪ ಸೂರ್ಯ ಬರ್ಪೆರ್ ಅಂಚ ಕಾಂಡೆ ಬೇಗ ಲಕ್ಕೊಂದ. ಅಂಚಾದ್ ಐಟ್ ದುಂಬುದ ಪೂರ ವಿಡಿಯೋ ಮಂಜುದು ಪೋಯಿಲೆಕನೆ ಪೋತಿನಿ. ಫ್ರೆಶ್ ಅಪ್ ಪೂರ ಆಯಿನಿ, ಬೂರೊಂದಿನಿ. ಫುಡ್ ಮಂತುದು ದಾಯೆ ಪಂಡ ಮಣದ ಲಕ್ಕೊಡಿತ್ತಿನ ಐಟ್ ದುಂಬು ನಾನ್ ನಿದ್ರೆಲ ಇಜ್ಜಂಡ್. ಅಂಚಾದ್ ಬೊಕ ಮಣ್ಣೆ ಲಕ್ಕುದು ಬೈದಿನಿ. ಮುಲ್ಪ ಇತ್ತೆ ಸೂರ್ಯಗೋಸ್ಕರ ಕಾಪುನ ನಮ. ಫುಲ್ ಚಳಿ ಮುಲ್ಪ, ಚಳಿಟ್ ಉಂತ್ಯೆರ ಆವೊಂದಿಜ್ಜಂಡ್, ಅಂಚ ಚಳಿ ಇತ್ತಿಂಡ್. ಫುಲ್ ಜಾಕೆಟ್ ಪೂರ ಪಾಡೊಂದು ಪೋಯೆರ್ನೆ ಆವೊಂದಿಜ್ಜಂಡ್. ಸೊ ಒಂಚೂರು ಪೊರ್ತು ಉಂತ್ಯ ಮುಲ್ಪಲ. ಬೊಕ ಒಂಚೂರು ಕಾತು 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 ಲಾಸ್ಟ್ ಫೈನಲಿ ಬೊಕ ಸೂರ್ಯನ್ ತೂಯ. ಎಂಕುಲು ಬರ್ತೊಂದುಲ್ಲ. ದೂರ. ಎನ್ನ ಕೇವ್ಸ್, ಎಡ್ಕಲ್ ಕೇವ್ಸ್. ಖಾಲಿ ಕಾರಣ ಬರ್ತಾನೆ ಪಾದಯಾತ್ರೆ ಖಾಲಿ. ಹಾಯ್ ಗಾಯ್ಸ್, ತುಲೆ ಗಾಯ್ಸ್, ವ್ಲಾಗ್ ಒಂದು ಅತ್ತಿ ನಮ್ಮ ಪೂರ. ತುಲೆ ಗಾಯ್ಸ್, ಪ್ಲೀಸ್. ಮೇಲಾಗಿದೆ. ಪತ್ತೊಂದು ಪತ್ತೊಂದು. ನನ್ನ ನಂತರ. ಏತ್ ಸ್ಟೆಪ್ಪು. ಪೂರ ಒಟ್ಟಿಗೆ ಒಂದು ಫೋಟೋ. ಅಲ್ಲ ಅಲ್ಲ, ಬೆಳಕು ನಾನು ತೋರಿಸ 4000 ಕೊಟ್ಟಿದ್ದೆ. 20 ಮೀಟರ್. ഇത് എല്ലാവർക്കും ഫോട്ടോ എടുക്കാം, വീഡിയോ എടുക്കാം, ചിത്രങ്ങൾ എടുക്കാം കേട്ടോ, അതിനൊരു കുഴപ്പമില്ല. ഇത് ഏകദേശം 30,000 വർഷം മുമ്പ് ശക്തമായ ഭൂകമ്പത്തിൽ പാറകൾ പൊട്ടിയാകുന്നതായ കുട്ടിയാണ്. അങ്ങോട്ട് നോക്കി എത്ര പാറകൾ പൊട്ടിയാണ്, ഇത് പാറകൾ പൊട്ടിയാകുന്ന ഇതിനാണ് മലയാളത്തിൽ പറഞ്ഞ എടക്കൽ ഗുഹ എന്നറിയപ്പെടുന്നത്. രണ്ട് ഗുഹയുണ്ടെങ്കിൽ താഴെ മേലെ. ഇത് കണ്ടുപിടിച്ചത് ബ്രിട്ടീഷുകാരാണ്. 1894 മലബാർ ബ്രിട്ടീഷ് പോലീസ് സൂപ്രണ്ടായിരുന്ന ഫെഡറിക് കോസിറ്റാണ് കാണുന്നത്. 1901 ഇന്ത്യൻ ആന്റിക്വറി എന്ന പത്രികയിൽ പബ്ലിഷ് ചെയ്ത ഗുഹയെക്കുറിച്ച്. അപ്പോൾ ഇന്ത്യൻ ആർക്കോളജി കാർബൺ ഡൈറ്റിൽ മനസ്സിലാക്കുന്നത് ഇവിടെ 6000 വർഷം ഒന്ന് ഒച്ചുണ്ടാക്കല്ലേ. കാർബൺ ഡൈറ്റിൽ മനസ്സിലാക്കുമ്പോൾ ഇവിടെ 6000 വർഷം പഴക്കമുള്ള ചിത്രമാണ്. 2300 കാലഘട്ടത്തിൽ ചിത്രങ്ങളും എഴുത്തുകളും ഉണ്ട്. 6000 തൊട്ട് 2300 വർഷം, എന്നുവെച്ചാൽ പീരീഡ് ഓഫ് BC 4000 to 1000, ഈ പീരീഡിനുള്ളിൽ അന്നത്തെ ട്രൈബൽസ് ഘട്ടഘട്ടമായി താമസിച്ചത്. അവരന്ന് മൂർച്ചകളെ കണ്ടുപിടിക്കുന്ന കിരീടമണിഞ്ഞും ആഭരണങ്ങൾ കുത്തിയും കൈ ഉയർത്തിക്കുന്ന ഒരു മനുഷ്യരൂപം. തൂവൽ എന്ന് പറയുന്ന കൊണ്ടുപുലാൽ പക്ഷികളുടെ തൂവൽ കൊണ്ട് കിരീടമണിഞ്ഞും മൃഗങ്ങളുടെ ലേബറുടെ ആ തേനടിച്ച് നിൽക്കുന്ന പടമാണ് തേര്. ഒരു ട്രൈബൽ എലിഫാൻറ്റ്. നേരത്തെ ചെവി നോക്കി പിടിച്ച് പുറകോട്ട് നോക്കി നിൽക്കുന്ന വൈൽഡ് ഡോഗാണത്. കാണുന്നുണ്ടോ? ഇതാണ് ഈ ഡോഗിന്റെ തല വെച്ച് കാണുന്നില്ലേ? ഏകദേശം 6000 3000 വർഷം നവീന ശിലായുഗത്തിൽ, പ്രാചീന ശിലായുഗത്തിലെ പ്രാചീന ശിലായുഗം ഫ്രാൻസിലെ ലാസ്കോയിലും സ്പെയിനിലെ അട്ടാങ്കറയിലും ഉള്ളത് പ്രാചീന ശിലായുഗം. ഇന്ത്യയിലെ ഏറ്റവും പുരാണ ചിത്രം മധ്യപ്രദേശിലെ ഭീംബേഡ്കയാണ്. 10,000 ഇയേഴ്സ് ഓഫ് റോക്ക് പെയിൻറ്റിംഗ് ആണ് ഇത്. ചുരുങ്ങിയ ചെറിയൊരു കേവിൽ ഇത്രയധികം ചിത്രങ്ങളുള്ള ഈ ഇന്ത്യയിലെ ഈ ഒരേ ഒരു കേവ് മാത്രമേ ഉള്ളൂ. ഇത് 6,000 ഇയേഴ്സോടെ റോക്ക് കാർവിങ്സ്. ഇനിയും ചിത്രങ്ങളുണ്ട്. അവിടെ കാണുന്ന നോക്കിയോ, രണ്ട് ത്രികോണം താഴെ മേലെ കാണുന്നുണ്ടോ? അതൊരു ട്രയാങ്കിൾ ലേഡിയാണ്. ചെസ്റ്റ് ഓഫ് ടെമ്പിൾ ത്രികോണം ലേഡീൻ്റെ പടമാണ്. ഇനി നേരെ ഞാൻ അങ്ങോട്ട് കാണിക്കാം. ദേ ഇവിടാണ് ബോഡി, കഴുത്ത് നീണ്ട ഒരു പോയിട്ടുണ്ട്. ಮುಲ್ಪ ಒಂಚೂರು ಪ್ಲೇಸ್ ಉಂಟು, ಒಂಚೂರು ಶೋಕಿತ್ತಿನ ಬೊಕ ಒಂಜಿ ಅಂಕಲ್ ಸ್ಟೋರಿಲ ಪಂಡೆರ್ ಅಲ್ಪ ಅದ ಚೂರು ಮಲಯಾಳಿ ಪಂಡೆ, ಅರ್ಥ ಆಪುನಕ್ಲೆಗ್ ಅರ್ಥ ಆವು, ಎಂಕ್ ಒಂಚೂರು ಚೂರು ಅರ್ಥ ಆಂಡ್, ಅಂಚನೆ ಏರೆಗ್ ಪೂರ ಅರ್ಥ ಆಯಿಜಿ, ಗೊತ್ತಿಜ್ಜಿ ಎಂಕ್. ಅಂಚ ಅಂಚ ಮುಲ್ಪ ಒಂಚೂರು ತೂದು ಬೊಕ ಮುಲ್ತು ಪಿದಾಡೆ. ಮುಲ್ಪ ಸ್ಟೆಪ್ ಜತ್ತ್‌ದ್ ಬೊಡಿದ್ ಪೋತುಂಡು ಕಾರ್ ಪೂರ. ಅಂಚ ಫೈನಲಿ ಬೊಕ ಲಾಸ್ಟ್ ಅಲ್ಪ ಒಂಚೂರು ತೂದು ಬೊಕ ಒಂಚೂರು ಫುಡ್ ಪೂರ ಮಂತ್ ಬೊಕ ನಮ ಪಿದಾಡಿಯ. ಸೊ ಮಾತ ನಿದ್ರೆ ಇಡ್ತೇವೆ, ಅಂಚ ಲಾಸ್ಟ್ ವೀಡಿಯೋ ಮನ್ಪೆರೆ ಆತಿ. ಗೈಸ್, ಫೈನಲಿ ಇಲ್ಲಗ್ ರೀಚ್ ಆತ. ಕೋಡೆ ರಾತ್ರೆ ಮನ್ ವೀಡಿಯೋ ಮನ್ಪೆರೆ ಆತಿಜಿ ಪಂಡ ಎಂಕಲೆ ಕಲ್ತು ಅಲ್ಪ ಕೇವ್ಸ್ಗ್ ಪೋದು ಜತ್ತಿ ಬೊಕ್ಕ ಎಂಕಂತು ನಿದ್ರೆನೆ ಬರೊಂದಿತ್ತಿಂಡ್. ಅಂಚ ಗಾಡಿ ಫುಲ್ ನಿದ್ರೆನೆ ಮಂತೊಂದು ಬತ್ತೀನಿ. ಬೊಕ ಒಂಥರ ಬಂಜಿ ಮಂತ ನೀವು ಒಂಥರ ಕಕ್ಕೆರೆ ಬತ್ಲೆಕ್ ಪೂರ ಆತುಂಡು. ದಾಯೆ ಪಂಡ ಒಂಜಿ ಟರ್ನ್ ಟರ್ನ್ ಘಾಟಿ ಪ್ಲೇಸ್, ಅಂಚ ಅದು ಉಂತೆರ ಆವೊಂದಿಜ್ಜಾಂಡ್ ಫುಲ್. ಅಂಚ ಮಾತೆರ್ಲ ಅಂಚೆ ಆಯ್ತು, ಮಾತ ಜೆತ್ತಿತ್ತೆ. ಅಂಚ ವೀಡಿಯೋ ಪೂರ ಮೊಬೈಲ್ ಪೂರ ಮುಟ್ಟಿಯೇ ಪೋಪ್ತಿಜ್ಜ. ಕೆಲವು ಪ್ಲೇಸ್ಗೆ ಒಂಜಿ ವಿಸಿಟ್ ಮಂತ, ಮಸ್ತ್ ಪ್ಲೇಸ್ಗೆ ಪೋಯೆರ್ಲ ಆತಿಜಿ. ಪೋಡಂಡ ಇತ್ತೆ ವಯನಾಡ್ ಪೂರ ಪೋಡ ಒಂಜಿ ಮೂಜಿ ನಾಲ್ ದಿನ ಅಲ್ಪನೆ ಉಂತುಂಡು. ಅವು ಅಂಚ ಪ್ಲೇಸ್ ಪೋಡಂಡ ತೂವೊಡಂಡ ಬೊಕ ದೂರ ದೂರ ಇತ್ತಿಂಡ್. ಅಂಚಾದ್ ಅಂಚ ನಮಕ್ ಏತ್ ಆಪುಂಡು ಆತ್ ಪ್ಲೇಸ್ಗೆ ಪೋದು ಬತ್ತ ಅಂತೂ ಜಾಲಿಲ ಮಂತ. ಅಂಚ ನೈಟ್ ಬಣ್ಣ ಕೋಡೆ ನಿಲ್ಲಗ್ ಎತ್ತುನಗ 12 ಆತು, ಪತ್ತೊಂಜರೆ ಅಂಚ ಇತ್ತೆ. ಪಂಡ 10 ಗಂಟೆ ಆನಗ ತಲಪಾಡಿಗೆ ಎತ್ತು ಬೊಕ ಮುಲ್ತರ್ದ್ ಅಮ್ಮನಕ್ಲ್ ಎತ್ತೊಂದು ಬತ್ತೆರ್. ಮಧ್ಯಾಹ್ನ ಮೀನಿ ಜೆತ್ತಿನೆ ವನಸಲ ಮಂದಿಜಿ ಕೋಡೆ, ಆತ್ ಬಚ್ಚಿದಿತ್ತುಂಡು ಫುಲ್ ಪೋದು ಗಾಡಿಡ್ ಅಂತು. ಅಂಚ ಅದೊಂಚೂರು ಜಾಲಿ ಆಂಡ್. ಅನ್ಎಕ್ಸ್ಪೆಕ್ಟೆಡ್ ಟ್ರಿಪ್ ಆಪಲ್ ಜಾಲಿ ಪಂಡದು ಖುಷಿ ಆಂಡ ಖುಷಿ ಅದು.